ವಾರೋದ ಸುವಾರ್ತೆ. ಕ್ರಿಸ್ತರನು ಕ್ರೂಸುಗು ಪಾಡ್ನೆನ್ ತೂದು ಅರೆನ ಶಿಷ್ಯರು ನಿರಾಶೆಡು ನನ ಎಂಕ್ಲೆಗ್ ಮೂಲು ದಾಲ ಒರಿದಿಜಿ ಪಂಡದು ಎಣ್ಣದು ಜೆರುಸಲೇಂ ಊರು ಬುಡ್ದು ಎಮ್ಮಾಹು ಪೋಪುಣ ಸಾದಿ ಪತ್ತಿಯರು. ಅಕ್ಲೆನ ನಿರಾಶೆ, ಬಾಡಿದಿನ ಮೋಣೆ, ಕ್ರಿಸ್ತೆರೆ ಮರಣದ ದುಃಖ ಎಂಕುಲು ಕ್ರಿಸ್ತರನ್ನು ನಂಬುದು ಸೋತ ಪನ್ಪಿನ ಅನುಭವ ಕೊರುಂಡು. ಆಂಡ ಪುನರುತ್ತರಾಯನ ಕ್ರಿಸ್ತೆರ್ ಸ್ವತಃ ಸಾದಿಡು ಅಕ್ಲೆನ ಒಟ್ಟುಗು ನಡತದು, ಅಕ್ಲೆನ ನಿರಾಶೆಗೆ ಕೆಬಿ ಕೊರ್ದು, ದೇವವಾಕ್ಯದ ಮುಖಾಂತರ ಆರೆನ ಜೀವನೋಡು ನಡೆತಿನ ವಿಚಾರಲೇನು ಅಕ್ಲೆಗ್ ಬುಡುಪಾದ ಪಂಡೇರು. ಅಕ್ಲೆ ಒಟ್ಟಿಗೆ ಒಣಸುಗು ಸೇರ್ದು ರೊಟ್ಟಿನ ಪೊಲಿಪುಣಗ ಅಕ್ಲೆನ ಕಣ್ಣು ಬುಲಾಂಡ್, ಅರೆನ ಪಿದ್ಕೊನಿಯರು. ಅಕ್ಲೆಗ ಕ್ರಿಸ್ತರನ ಗುರ್ತ ತಿಕ್ಕಂಡು. ನಮ್ಮೊಟ್ಟಿಗೆ ನಡೆತಿನಾರು ಪ್ರಭು ಕ್ರಿಸ್ತರೇ, ಆರು ಜೀವಂತ ಉಲ್ಲೆರ್ ಪಂಡದು ಅಕ್ಲೆಗ್ ಸ್ಪಷ್ಟ ಆಂಡ್. ಮನಸ್ಸದ ಕತ್ತಲೆ ಮಾಜಿಂಡು, ಬೇಜಾರು ಬಲಿತುಂಡು, ಬಾಡಿದನ ಮೋಣೆ ಅರಳುಂಡು, ಹೃದಯ ಅರಳುಂಡು. ಹೊಸ ಉಲ್ಲಾಸೊಡು ಜೆರುಸಲೇಮಗ್ ಪಿರಪೋದು ಪ್ರಭು ಕ್ರಿಸ್ತರ್ ಪುನರುತ್ಥಾನ ರಾತೆರಂದು ಪ್ರಕಟ ಮಲ್ತೇರು. ವಿಶ್ವಾಸ ಪಂಡ ಇಂದುವೆ. ಕ್ರಿಸ್ತರ್ ಎಂಕ್ಲನ ಜೀವನ ಯಾತ್ರೆಡ್ ಸದಾಕಾಲ ಎಂಕ್ಲೆನೊಟ್ಟಿಗೆನೆ ನಡತೊಂದುಲ್ಲೇರು ಪಂಡದು ತೆರೆಯೊಣ್ಣ ಭರವಸೊದ ಭಕ್ತಿ ಜೀವನ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ.